ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್, ಮನೆ ಜೊತೆ ವಿಶ್ವಾಸವನ್ನು ಕಟ್ಟುತ್ತೇವೆ. ಕಂಪ್ಯೂಟರ್ ಗ್ಯಾಲಕ್ಸಿ ಉಡುಪಿ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಂತೋಷ್ 2 ಸ್ಟಾರ್ ಬಾಯ್ಲ್ಡ್ ರೈಸ್. சரிக்கட்டு தெளிப்பந்த திங்கொல்லு நாளாண்டு மாதா வைவாட்டு ಹಾಳಾಂಡು ಶಂಕರ ಶಂಕಿತೆಗೆ ಸೋಮೆ ಸೋಂಕಿತೆಗೆ ಕೇನದ ಮಂಡೆ ಮಾತ ಗಿರಮಿಟ್ಟು ಮುಸುಟು ಪಾಪದ ಕುಲ್ಲಡೆ ನಿಕ್ಕಲು ತೆಲಿಪರೆ ತೂಲೆ ತೆಲಿಕದ ಬಿರ್ಸೇರಿ ತೆಲಿಪಾದರು ಮೂಲೆ ಸಂಡೇ ಕುಸಲವಿದ್ದು ಪ್ರಶಂಸಾ ಸಂಡೇ ಕುಸಲವಿದ್ದು ಪ್ರಶಂಸಾ ಸಂಡೇ ಕುಸಲವಿದ್ದು ಪ್ರಶಂಸಾ. ಈಜಪ್ಪ ಇಂಕ ಈತ ಬೇಗ ಮದ್ಮೆ ಬೊಚ್ಚಿ ಅಂಚ ಮಸ್ತ್ ಪ್ರಪೋಸಲ್ ಬರ್ಕೊಂಡು ಗದೆ ಎಂಕದಾಲ ಆತ ಪ್ರಾಯಾತಿ ಜತೆ ಅಂದ್ ವೈಕ್ಲ ಲಾಕ್ಡೌನ್ ಮುಗಿಯಾಡು ಐಡ್ಬೊಕ್ಕ ತೂಕ ಓಕೆ ಈರು ಗಡಿ ಕಾಲ್ ಮಲ್ತದೆ ಎಂಕ ಉಪದ್ರ ಮಲ್ಪೊಚ್ಚಿ ಪ್ರಪೋಸಲ್ ದ ಬಗ್ಗೆ. ಸರಿ ಲಾಕ್ಡೌನ್ ಐಬೊಕ್ಕ ಕಾಲ್ ಮಲ್ಪಲೆ ಅವೇ ಓಕೆ ಸರಿ ಸರಿ. ಮೊಕುಲ್ ಅಟಿಲ್ದ ಬೇಲೆಕ್ ಬೈದಿನಕುಲು ಟ್ಯೂಷನ್ ಕೊರ್ರೆ ಪೋದು 4 ಜನ ಎಡ್ಡೆ ಅಪ್ಪು ನನ್ ಪಣ್ಣಿನೇನ್ ತೂದು ಇತ್ತೆ ಮೂಲು ಚಾವಡಿಡು ಆನ್ಲೈನ್ ಕ್ಲಾಸ್ ಕೊರೊಂದುಲ್ಲೇರು ಸೈತ್ ಪೋತಿನಕುಲು ಇತ್ತಿನಕ್ಕೆ ಪೂರ ಎನ್ನವೇ ನಂಬರ್ ಕೊಡ್ತಿರತ್ತ ಓಡೆ ಪೋತಿರು ಮೊಕುಲು ಮೊಬೈಲ್ ಕ್ಲಾಸ್ ಕೊರ್ಪ ಅಂದು ಓಡೆ ಪೋಯ ಅಂದು ಗೊತ್ತಾ ಒಂದಿಜ್ಜಿ ಓಡೆ ಪೋಯರ್ಯ ಮಕ್ಕಳು ಒಲಲ್ಲ ಆಚುಡುಕುದಂದು ಕ್ಲಾಸ್ ಕೊರ್ಪುನಿ ಅಂದು ಬರಿಟ್ಟು ಪೊಂಜೋಲ ಉಂಡು ಓಡೆ ಪೋಯ ನಾನೆಕ್ಕಲು ಓಡೆ ಪೋಯರ್ಯ ಇಂದೋ ಇದೆ ಇದು ಎರಿಗ್ ನೆರ್ಪಿನಿ ಪರಬು ಬಂದು ತುವೆ ಏನೇ ಲಾಡ್ಜ್ ಉಂದು ಏನು ಇಲ್ಲಿಯೇ ಯಾನ್ ಇಲ್ಲದ ದಾನಿ ಈ ಲ್ಯಾಪ್ಟಾಪ್ ಎದುರು ಕುಲೊಂದು ಏನ ಟ್ಯೂಷನ್ ಕೊಡ್ತಾರೆ ಅಕ್ಲಿಗ್ ನೆರ್ಲಿ ಇಂಕದಾದ ನೆರ್ಪಿನಿ ಇರು ಸೈತ್ ಪೋತಿನ ಕುಲು ಅಲ್ಲ ನೆರಡ ಜಾಗ್ರತೆ ಮುಖಲು ಒಂದು ಸೈದೇರು ಇತ್ತಿನಕ್ಕೆ ಕೂಡ ನಂಬರ್ ಕೊರ್ದು ಮೂಲ ಲ್ಯಾಪ್ಟಾಪ್ ಆನ್ ಇದು ಇದು ಆನ್ಲೈನ್ ಕ್ಲಾಸ್ ಬರ ಏನೋ ಒಂದೊಂದು ಏಲೋ ಜೋಕಲ್ ಬಾತೇರನ ಒಂಜೇಳು ಜೋಕಲ್ ಬಾತೇರನ ಅಪ್ಪ ಪುದರ್ ಬರ ಬರ ಬಾಲ್ಬಿಟ್ಟಿರು ಬಕತ್ತೆ ಆನ್ಲೈನ್ ಕ್ಲಾಸ್ ಅಂಚು ಅಂಚು పోయಪ್ಪ ಒಂದು ಮಾಸ್ಟರ್ ಬರ್ಗೆ ಬರ ಬರಲಿಕ್ಕೆ ಒಂದು ಇಂಚನೇನೆ ಒಂದು ಅವಸ್ಥೆ ನಿಂತಿ ಆನ್ಲೈನ್ ಕ್ಲಾಸ್ ಅವಸ್ಥೆನೇ ఉంది ఈయన బన్నగా ఈ పర్సనల్ విషయాలు పురత్తన పూర ನಮ್ಮ ಪುರ ಪರ್ಸನಲ್ ವಿಷಯನು ಪೂರ ಜೋಕುಲು ಬಿಡು ಕಿಳುವ ನಗುಲು ತೆಪ್ಪುನು ಮಾರೆ ಒಂದು ಬೆಚ್ಚಾವನು ವೈನ ಮಗ ಬೆಚ್ಚಾವನು ಇನ್ನೇನು ಮಾಡ್ಪುನಿ ಅರೆ ನೆರೋಚಿ ದೇವಣ್ಣ ಯಾರೇ ನಲ್ಲ ಮದ್ಮೆ ಆತಿಜಿ ನಂಕ ನಲ್ಲ ಚಾನ್ಸ್ ಉಂಟಪ್ಪ ಅರ್ ಮದ್ಮೆದ ಬಗ್ಗೆ ನಲ್ಲ ಡಿಸಿಷನ್ ಫೈನಲ್ ಆತು ಜಾ ಆ ನೀರ್ದು ಇದ ಮುಟ್ಲ ನನ್ನಲ್ಲ ಅರ್ನ ಮಿತ್ತು ನೀವು ಓಪ್ಸುಡುಲ್ಲ ತಮಾರೆ ಪ್ರಾಯಾತನು ನಿಕ್ ಮಂಡ್ಯಡುಂಡಂಬೆ ಯಾನಿ 10 ಜನ ಮಾರೆ ಏನ ಜೋರ್ ಬಡವನಗ ಬಿರಿಯಾನಿಯೇ ಬೋಡುಂದಿಜಿ ಗಂಜಿಲ ಉಪ್ಪಡ್ಲ ಆಪು ತುಲೆ ಅವು ಪಾನದು ಎಡ್ಮ ವರ್ಷಾನ್ ಏಕೆ ಇತ್ತೆವು ಗಂಜಿ ಬೋದು ಕನ್ಯನಾತನ ತುಲೆ ತುಲೆ ನಿಗ್ಲಿಕ್ಕೆ ಎನ್ನ ಪರ್ಸನಲ್ ವಿಷಯ ಬೊಚ್ಚಿ ಯಾನ್ ಕೇಳಿನ ಪ್ರಶ್ನೆಗೆ ಉತ್ತರ ಕೊಡ್ಲೆ ಎಕ್ಕರ್ದಿನ ಸ್ವಲ್ಪ ಪರಬು ಬೊಬ್ಬೆ ಪಾಡೊಂದುಂಡು ಆ ಪರಬು ಕೇನು ಆ ಮಾಸ್ಟರ್ಗಳು ಪೋದು ಪಡ್ಕೆ ಮೈಪರ ಅಕುಲು ಮನುಷ್ಯರ ಅತ ಆನೆ ಪೋದು ಪಡ್ಕೆ ಮೈಪುನ ಸುರೂಕ್ ಎನ್ನ ಪ್ರಶ್ನೆಗೆ ಉತ್ತರ ಕೊರ್ಲೆ ಏರಿ ಅವು ಮಲ್ಲೊಂಜಿ ಸ್ಟಿಕ್ಕರ್ ಈತ್ ಮಲ್ಲ ಗಂಡದಿತ್ತಿನ ಪರಬು ಅವು ಪರಬುನ ಯಾಪಲ ಚೊರನೆ ಅರ್ನಲ ಪುಲ್ಲಿನಲ್ಲಿ ಹಿಡಿದಿನ ಗಲಾಟೆನೆ ಅವು ಪರಬು ಏನೋ ಅದನ್ನ ಗೊತ್ತುಂಡಿ ಕೋಡೆದ ನಮ್ಮ ಸಮಾಜ ಪಾಠ ಅವಂದುಪ್ಪನಗ ಈ ಪರಬು ಪುಲ್ಲಿನ ಗೊಬ್ಬರ ಗಡಪುಡ್ದಿ ಹೌದಾ ಈ ಪರಬು ಮಾಸ್ಕ್ ದಿದ್ದು ಕೂತು ಯಾನ್ ಪ್ರಶ್ನೆಗೆ ಎನ್ನ ಪರಬು ಇಂಚೆಂಚೆ ಹೆಂಗ್ ಗೊತ್ತಾ ಪೂಜಾ ಪರಬು ಮಾಸ್ಕ್ ಮೋನೆ ಬಂದ್ ಮಲ್ದನೆ ಮಂಡದ ಕುಂಕುಮ ಅಂಚೆನೆ ಉಂಟು ಏರ ನಮನ್ ಮಂಗೆ ಅಲ್ಪುನ ಏತ್ ಮಲ್ಲ ಘಾಟಿ ಪರಬು ಗೊತ್ತುಂಡಿ ಕೋಡತ್ ಮಂಡಿ ಕ್ಲಾಸ್ ಅಂದುಪ್ಪನ ನಡುಟಿ ಇಲ್ಲಡೆ ರಿಜ್ಜರ್ಗೆ ಈ ಪುರ್ಜ ಒಂಚೂರು ಕಂಡೋಗು ಮಂಗಿರ್ಲು ಹೋದೆ ಅನ್ ಮಂಗಿರ್ಲದ ಎದ್ದು ಬರ್ಪ ಇವಂತೆ ಉಂತುಲಂದು ಈ ಮೊಬೈಲ್ ಕೊನೋದು ಅಟಿಲ್ಲ ಕೊನೆ ಸ್ವಲ್ಪ ದೀತಿನ್ ಅಲ್ಪ ಗ್ಯಾಸ್ ತಲ್ಪ ದೀತಿ ಎಂಡ ಬಂದ್ಪುನು ಮುಲ್ಪ ಪೇರು ಉರ್ಕ ಬರ್ರದೀತಿ ಒಂಜೆಲ್ಲ ಪೇರು ಉರ್ಕಂಡ ಹಿಂಗ ಪನ್ಲ ಅಂತ ಯಾನ್ ಮೊದಲು ಅಟಿಲ್ಲ ಕೋನಿಡ್ತುವುದು ಪೇರು ಉರ್ಕಂಡ ಮೇರೆ ಬಂದ್ರೆಗ ನಾನು ಆನ್ಲೈನ್ ಮಾಸ್ಟರ್ ಬಾಜಿ ಮರ್ಲೆಲ್ಲ ಬೊಕ ಈಜಂತ ಪುಲ್ಲಿಲ್ಲದೆ ಆ ಈ ಪೊರ್ಜಿ ಹೊಡೆದ್ಲ ಭಯಂಕರ ಒಳ್ಳೆ ಈ ಪೊರ್ಜ ಇಡೀ ದಿನ ಆನ್ಲೈನ್ ಕ್ಲಾಸ್ ಒಂದು ಮೊಬೈಲ್ ದೇ ಒಂದು ಪುಣ್ಯ ಈ ಪೊರ್ಜ ಒಂದು ಈನ ಆನ್ಲೈನ್ ಕ್ಲಾಸ್ ಮಾಡೋನ್ ದಿನ ನಾನು ಪೋದು ಇಂಚ ಕೆಬಿ ಕೊರ್ದು ಮಿನ್ನಿ ಅಲ್ಪ ಬಾಕಿಲ್ ಅಲ್ಪ ಕೇನ್ವೆ ಈನ ಪೊಣ್ಣು ಕಲ್ಕಿನ ಶಬ್ದ ಒಂದುಂಡು ಆ ಪೊರ್ಚನ್ನ ಬರೋದು ಊರ್ಮಿಲ್ಲೆ ಈ ಪೊರ್ಜ ಕೇಂಡಿಗ ಈನ ಮಗ ಈನ ಉಳ್ಳಾಡಿ ಈನ ಒಂದೊಂದು ಐಕಾಯ್ ಬಂದ್ಬಿಂಗೆ ಪಾಣಿಪತ್ ಯುದ್ಧ ಅತ ಈ ಪೊಂಜೆ ಮರ್ಲ ಮರ ಪಂಡ ಅತ ಪಾಣಿಪತ್ ಯುದ್ಧ ಅವನು ಅಲ್ಪ ಆನೆಲ್ನ ಶಬ್ದ ಅವಡು ಕುದುರೆಲ್ನ ಶಬ್ದ ಅವಡು ಕಲ್ಲ ಅಂಟ್ಲಾಡೆ ಆಪುನ ಈ ತಲವಾರ್ದ ಸೌಂಡ್ ಅವಡು ಪೊಂಜು ಕಲ್ಕುನ ಪೊಣ್ಣು ಕಲ್ಕುನ ಪುರ ಸೌಂಡ್ ಆಪುನಿ
ಅತ್ತ ಯುದ್ಧ ಆಪಿನ ಅಲ್ಪ ಏನ ಪೊರ್ಜೋ ಅವಳು ಕ್ಯಾಂಟೀನ್ ಬಾರ್ದಂಡ ಚರ್ಮುರ್ದ ಅಂಗಡಿ ಬಾರ್ದಂಡ ಮಂಡೆ ಸಮಾಧಾನ ಎಂಕಲ್ಲ ಪರ್ಸನಲ್ ವಿಷಯ ಬಿಡ್ಲಿ ಆತ ಪೊರ್ಜವೇನ ಆ ಹುಡುಗಿಲ್ಲತಿ ಅರ್ನ ಅಮ್ಮೇರೆಗ್ಲ ಅಮ್ಮಗ್ಲ ಗಲಾಟೆಗೆ ಅಮ್ಮೇರ್ ಬನ್ಪಿನಿ ಕೋಟೆ ಭಯದನ್ನ ಏರ ಇಲ್ಲ ಬತ್ತು ಹೋತೀರಿ ಗುಲ್ಪ ಅನ್ನದಾಗ ಈ ಪೊರ್ಜು ಹೊರ ಬಂದ್ಪುನು ಏರ್ ಮಗ ಎಂಕುಲ್ ಇಲ್ಲಡೆತ್ತಾತ ಒಡ್ಡೆ ಆನ್ಲೈನ್ ಕ್ಲಾಸ್ ದೈ ಮಾಸ್ಟರ್ ಇಲ್ಲಡೆತ್ತೇತ ಆಂಡ ಕೇರ್ಲಿಲ್ಲ ಏರ್ ಬತ್ತು ಹೋತೀರಿ ಮಗನ ಇಲ್ಲ ಏರ್ಲ ಬತ್ತು ಪೋಂಡ ಯಾನ್ ಆನ್ಲೈನ್ ಮಾಸ್ಟರ್ ಟಿವಿಗಳು ನಾಡೊಂದು ಯಾನ್ ಮಾಸ್ಟರ್ ಆತ ಸಿಸಿಟಿವಿ ಕ್ಯಾಮರಾ ಆಗಲು ಅಂಚ ಕಂಪ್ಲೇಂಟ್ ಕೊರ್ರೆ ಬಲ್ಲಿ ಮಾರೆ ಅಂದಯ್ಯ ಕಂಪ್ಲೇಂಟ್ ಕೊರೆ ಬಲ್ಲಿ ಪಂಪ ಮೊನ್ನೊಂಜಿ ರಡ್ಡು ಬಾಲ್ದ ಅಮ್ಮೆ ಬತ್ತಿದ್ ಆ ಜೋಕ್ಲೆಗ್ ಸಮಾಜೋಡು ಮಾರ್ಕ್ ಕಮ್ಮಿ ಬೈದಿನ್ ಪನ್ ನೀನಡ ಲಡೈ ಮಲ್ತ್ ಬೋತರ್ಗೆ ಓ ಡಿಸಿ ನಡೆ ಹೋತಿನ ಅವು ಯಾಂದಾತ ಮಾರೆ ಅಲ್ಟ್ ರಡ್ಡು ಜೋಕುಲ್ ಫೈಲ್ ಆತ ಒಂಜಿ ಬಾಲೆಗ್ 30 ಮಾರ್ಕ್ ಒಂಜಿ ಬಾಲೆ 20 ಮಾರ್ಕ್ ಯಾನ್ ಪಂಡೆ 30 ಬಾಲೆದ ಅಪ್ಪೆಮ್ಮಲ್ಲಿ ಸೊಂದು ಸೀದಾ 20 ಬಾಲೆದ ಅಪ್ಪೆಮ್ಮನ ಇಲ್ಲ ಪೋಯ್ ಮಾರ್ಕದ ನಡೆ ಪೋಯ್ ಯಾನ್ ಪಂಡೆ ಇಂದಿ ಇಲ್ಲಿ ನಮಗೆ 20 ಮಾರ್ಕ್ ತೆಗೆದು ಜನ್ಮೋಡು ಪಾಸ್ ಆಗಿ ಎಂತೂ ಫೈಲಿ ಇಮ್ಮೆನ 20 ಮಾರ್ಕ್ 10 ಮಾರ್ಕ್ 30 ಮಾರ್ಕ್ ದೇ ಕೊರ್ಲಿ ಆಗ ನಲ್ಪ ಅದಾಗ ಒಂಜಿ ಆಯ್ನಿ ಪಾಚ ಇಲ್ಲ ಕಾಪು ಪುಡ ಬಂಡೆ ದಾನೋಡು ಮಲ್ಲ ದಾನ ಅಂಕ ದಾನ ದಾನೋಡು ಮಲ್ಲ ದಾನ ಅಂಕ ದಾನ ಬಂಡೆ ಮುಂದು ಪೂರ ಅಗಲೇ ಅರ್ಥಾನ 20 ಮಾರ್ಕದ ಹುಡುಗನಗಲೇ ಅರ್ಥಾನ ಅಣ್ಣ ಇನ್ ಪತೋಪ ಡಿಸಿಗೆ ಅರ್ಥ ಆಗ್ಬಿಡೆ ಆರವು ಆಪುಜಿ ಮಾರೆ ಅವು ಕಮ್ಮಿ ತಿನೇನು ಓಟು ಮಾಡ್ತದ ಪಾಸ್ ಮಾಡ್ಪಾರ ಅಂಚೆ ಪೂರ ಆಪುಜಿ ಅಲ್ತ ಮುಂತ ಪೆಂಜಿದ ಪೂರ ಆಪುಜಿ ಆರು ಪಾರ್ತದಾಕದ ಗಿರ್ತೀನಿ ಮಾರೆ ಯಾ ಬಂಡೆ ಒಂದು ಕಮ್ಮಿ ತಿನೇನು ಪಾರ್ತದಾಕದ ಓಟು ಮಾಡ್ತ ಪಾಸ್ ಮಾಡ್ಪಾರ ಆಪು ಜತಿ ಆನಿ ಗವರ್ಮೆಂಟ್ ಕಮ್ಮಿ ತಿನೇನು ಓಟು ಮಾಡ್ತ ಪೂರ ಗವರ್ಮೆಂಟ್ ಮಾಡ್ಪಾರ ಅಂತ ಒಂದಾಪು ಜತಿ ಯಾನ್ ಬಕ ಸೀದಾ ಬತ್ತೆ ದಾಲ ಬತ್ತೆ ಸೀದಾ ಬತ್ತೆ ಏನು ಸೀದಾ ವರ್ಬಿನಿ ಯಾನ್ಲ ಪ್ರತಿಭಟನೆಗೆ ಬೈದೆ ಯಾನಲ್ಪ ಮರ ತಲುಪು ತೋಂದಿತ್ತೆ ದೀಸಿನ ಗನ್ಮೆನ್ ನಗು ನಾಯಕ ಹಾಕಿಲೆಕ್ಕ ಹಾಕಿದೆ ಯಾನನ್ನ ಆಪುನ ತೂದೊಂದು 30-50 ಜೋಡ್ ಪವನ ಬೇಲಪುರ ಬಾರ್ಡ್ ಮಾತ್ರ ಆಪಿ ನಟ ಆಪುಜಿಂದ ಸೀದಾ ರಿಕ್ಷಾ ಬತ್ತ ಇಲ್ಲ ಬರ್ತೀನಿ ಓಕೆ ಮನುಡಿ ಇತ್ತದ ಎಜುಕೇಶನ್ ಸಿಸ್ಟಮ್ ಸರಿಜ್ ಓ ದೇವರೇ ಮುಕುಲ್ ಅಟಿಲ್ದ ಬೇಲೆಗೆ ಬೈದಿನಕುಲು ಇತ್ತದ ಎಜುಕೇಶನ್ ಸಿಸ್ಟಮ್ ಸರಿ ಜಿಬರ್ ಒಂಜಿ ಪ್ರೊಫೆಸರ್ ಒಂಜಿ ಮಾಸ್ಟರ್ಗೆ ಪ್ರೊಫೆಸರ್ ಈ ಮೇರೆ ಲೋಕಲ್ ಜನ ಏನೇನ ಭಾತಿರೊಂದಿಲ್ಲ ಎಜುಕೇಶನ್ ಸಿಸ್ಟಮ್ ಸರಿಜ್ಜಿ ದೇವನ ದುಂಬು ಶಾಲದಗುಲು ಬನೋತ್ತೇರು ಜೋಕುಲ್ನ ಕೈಗೆ ಮೊಬೈಲ್ ಕೊರೊಡ್ತಿ ಜೋಕುಲ್ಲ ಹಾಲ್ ಹಾಪೇರು ಇತ್ತೆ ಶಾಲದಗುಲೇ ಬನೊಂದುಲ್ಲೇರು ಜೋಕುಲ್ನ ಕೈಗೆ ಮೊಬೈಲ್ ಕೊರ್ಲಿ ಲ್ಯಾಪ್ಟಾಪ್ ಕೊರ್ಲಿ ಶಾಲೆ ಐಕ್ಯ ಬನ್ಪುನು ಜೋಕುಲ್ಲ ಸಮಾಜ ಜೋಕುಲ್ಲ ಒಂಚೂರು ಇಂಪ್ರೂವ್ ಆತೈತೆ ಒಟ್ರಾಸಿ ಬಾತಿರೊಂದಿಲ್ಲ ಕೋಡತ್ ಮರಣಿ ಯಾನ ನಮ್ಮ ಪೌರಾಣಿಕ ಕನ್ನಡದೊಂಜಿ ಪಾಠ ಮಲ್ತೊಂದಿತ್ತೆ ಜೋಕುಲ್ಲ ಕೇಂಡೆ ಇತ್ತೆ ಎರಡೆರಡೆ ಮಾತ ದುಂಬು ಬ್ರಹ್ಮಾಸ್ತ್ರ ಇತ್ತು ಎರಡೆರಡೆ ಉಂಡು ಬ್ರಹ್ಮಾಸ್ತ್ರ ಅಂತ ಬಂದ್ಲೇ ಐ ಕೊಂಚ ಹುಡುಗಿ ಪನ್ಪುನ್ ಮಾರೆಂಡ ಇಂಚ ವಂಡೆ ಅವಂಡೆ ಈನ ಪನ್ ಪನ್ ಮನಂದು ಅವಂಡೆ ಬ್ರಹ್ಮಾಸ್ತ್ರ ಒಪ್ಪುನು ಒಂಜಿ ಯಡಿಯೂರಪ್ಪ ಮೊಕ್ಕೊಂಜಿ ಕುಮಾರಸ್ವಾಮಿ ಬೊಕ್ಕಂಜಿ ನಮ್ಮ ದುಂಬುದ ಮುಖ್ಯಮಂತ್ರಿ ಇತ್ತಿರದೆ ಸಿದ್ದರಾಮಯ್ಯ ಅರ್ಥ ಉಂಟು ಏ ಮೊಗುಲಿಯಾ ಪತ್ರ ಪಾಸ್ ಮಲ್ದಿನ ಮಾರ ಮೊಗುಲಿಯಪ್ಪ ಬ್ರಹ್ಮಾಸ್ತ್ರ ಗೆತ್ತೊಂದು ನಿಂದು ಐಕಾಯ ಬನ್ಪೆ ಯಾನ್ ಟಿವಿ 9 ತೂತೆ ಅಂದ್ ಅವ್ರು ಎಲೆಕ್ಷನ್ ಅವನ ಟಿವಿ 9 ಬರ್ಪುನತಿ ಯಡಿಯೂರಪ್ಪನವರ ಹತ್ರ ಬಳಿ ಇದೀಗೊಂದು ಬ್ರಹ್ಮಾಸ್ತ್ರ ಕುಮಾರಸ್ವಾಮಿ ಅವರು ಯಡಿಯೂರಪ್ಪನ ವಿರುದ್ಧ ಹೂಡ್ತಿದ್ರೆ ಒಂದು ಬ್ರಹ್ಮಾಸ್ತ್ರ ಈ ಜೋಕುಲು ಅವೇ ಅವು ಬ್ರಹ್ಮಾಸ್ತ್ರ ನಿನ್ನ ಮಾರ ಅಯ್ಯೋ ಒಂದು ತೆಂದು ಏನನ್ನೇ ಬಲ್ಲೆ ದುಂಬುದವು ಪೂರ ನಮ್ಮ ಜೀವನ ಯೂಸ್ ಆಪುನೇಜಿ ಐಟೆನ್ ಕರೆಕ್ಟ್ ಒಂದು ಯೂಸ್ ಆತೀನಿ ಬಂದಾಗ ಮೇನ ನ್ಯೂಟನ್ನ ನಿಯಮ ನ್ಯೂಟನ್ನ ನಿಯಮ ವಿಜ್ಞಾನದ ನ್ಯೂಟನ್ನ ನಿಯಮ ಒಂದು ಪ್ರತಿಯೊಂದು ಆಕ್ಷನ್ ಗಳ ಕೂಡ್ಲಿ ಒಂದು ರಿಯಾಕ್ಷನ್ ಉಂಟು ನ್ಯೂಟನ್ ಅವು ಇಂಗ್ಲಿಷ್ ಬಂದು ಕೊಡಿದೆವು ಎಂಚ ಎಂಚ ಪ್ರೊಫೆಸರ್ ಬನ್ಲೆವು ಅವು ಎನಿ ರಿಯಾಕ್ಷನ್ಸ್ ಸಡನ್ಲಿ ಇಮಿಡಿಯೇಟ್ಲಿ ರಿಯಾಕ್ಷನ್ ಇಂಚ ನಾಚಿಕೆಟ್ರ ಬಲ್ಲಿತ್ತು ಒಂದು ಎವ್ರಿ ಆಕ್ಷನ್ ದರ್ ಇಸ್ ಎ ರಿಯಾಕ್ಷನ್ ಕರೆಕ್ಟ್ ಅವು ಇರಗೆ ಎಂಚ ಯೂಸ್ ಆಡ ನಾನು ಪುರ ಅಂಗಡದಲ್ಲಿ ಬಪ್ಪೋಯ ಅಂಗಡದಲ್ಲಿ ಅಂಗಡದ ಒಂಚೂರು ಲಪಡ ಬರ್ತೀರಿ ಕೆಪ್ತಂಡಿದ್ದೀನಿ ಅಂಚೆಂಜಿ ಪರ್ ಸೆಕೆಂಡ್ ಪಟ್ಟಾಯ್ ರಿಯಾಕ್ಷನ್ ಎಂಕೈಟ್ ಎಂತ ಮಾಸ್ಟರ್ ಎಂತ ಗೊತ್ತುಂಟ ಪ್ರೊಫೆಸರ್ ನೀವ್ ಹೇಳಿ ಸರ್ ಹೆಂಗ್ ಏನ ಬಂಗ ಅಪ್ಪನ್ ಬಂದಾಗ ಬೀಜಗಣಿತ ಆ ಬೀಜಗಣಿತ ಪ್ರಮೇಯ ಅದು ಬೀಜಗಣಿತ ಪ್ರಮೇಯ ಬಂಗದ ಪ್ರಮೇಯ ಅವನ್ ಯಾರು ಬಂತಿನ ಏರ್ ಬಂದಾಗ ಅಥವಾ ಪ್ರಮೇಯ ಏರ್ ಬಂತಿನ ಪೈಟಾರ್ ಸೆಟ್ರನ ಪ್ರಮೇಯ ಏರ್ನ ಪೈಟಾರ್ ಸೆಟ್ರನ್ ಫೈಟರ್ ಸೆಟ್ ಅನ್ನ ಪ್ರಮೇಯ ಬಂಡಾರ ಮಗ ರೋಹಿತ್ ಶೆಟ್ಟಿ ಮಿನಿ ಗೊತ್ತಾಡ ಆರ್ ಪಿಕ್ಚರ್ಡ್ ಲಾರಿ ಬಸ್ ಬುರದ ಅರ್ಥ ಗಿಡ ತಂದಿಲ್ಲ ನೀನಲ್ಲ ಆಯ್ತು ಇದ್ದ ಅರ್ಥ ಪೊಡಿ ಮಲ್ತ ಅವು ಬೀಜ ಗಣಿತಲು
ಫೈಟರ್ ಸೆಟ್ ಅನ್ನ ಪ್ರಮೇಯ ಎತ್ತು ಮಾರೆ ಪೈಥಾಗೋರಸ್ನ ಪ್ರಮೇಯ ಅಂದಂದು ಸೈತ ಹೋರಸ್ನ ಯಾರನ್ನ ಸೈತ ಮೋರಸ್ ಏರಿಯ ಸೈತ ಮೋರೆಸ್ ರಾಬರ್ಟ್ ಮೋರಸ್ನ ಬುಡಿದಿ ಈ ಪೊಂಜೆ ಶಾಂತ ಮಾರಿ ಪೋದಲ್ ದುಕ್ರಸೆ ಮಾಚಾಲ ಬಗ ರೆಡ್ ವೈನ್ ಪಾರ್ದೆ ಸವಿತಾ ಮೋರಸ್ ನೆನೆ ಗುರ್ತಪು ಬಂಡತಿ ದುಂಬು ಕಲ್ಪದಿನ ಪೂರ ಇತ್ತೆ ನಂಗೆ ಒಳ್ಳ ಯೂಸ್ ಆವೊಂದಿಜ್ಜಿ ತುಂಬತಿ A+C B ಸ್ಕ್ವೇರ್ ಈಕ್ವಲ್ ಟು ABC ಇಂದಿತ್ತನದೆ ಒಬ್ಬರ ಪ್ರಮೇಯ ನಂಗೆ ಯೂಸ್ ಆತನೆ ದುಂಬೆಂಗಲ್ ಕನ್ನಡೋಡು ಹಿಂದಿಡ್ ಪುರ ಎಂಗಿ ಏತ್ ಪದ್ಯ ಮತ ಕಲ್ಪದೆ ಇತ್ತು ಮಾದ್ರಿ ಇಂಗಿಡ್ಲ ಪದ್ಯ ಬಂದ್ರೆ ಬಿಡ್ಬೇಡ ದುಂಬು ಕಲ್ಪದಿನ ಒಳ್ಳ ಯೂಸ್ ಆಪುಜಿ ದೇವನ್ನ ಜೋಕುಲೆನ್ ನಮ್ಮ ಲಪ್ಪುನು ಕಾಸಡ್ ಮಾತ್ರ ಮನುಷ್ಯನ್ ಲಪ್ಪುನು ಕಾಸಡ್ ಮಾತ್ರ ಜೋಕುಲೆನ್ ನಿಗುಲ್ ಕಾಸು ಮಲ್ಪರಿಗೆ ಕಲ್ಪೋಡು ಇದು ಉದಾಹರಣೆಗೆ ಇತ್ತೆ ದುಂಬು ಪೂರ ಕಲ್ಪಾದರು ಆಯ್ತು ಎಜುಕೇಶನ್ ಅದು ಬೇಲೆ ಸೇರಜಿ ಪೂರ ಇಲ್ಲ ಬರ ತಗೊಲಿತೆಗೆನ್ನು ಹಾಗೆ ಹಣಗೆ ಸಂಬಳಗೆ ಇಲ್ಲ ತಗೊಲಿಕೆ ಈ ವರ್ಷ ಏತ್ ಇಂಕ್ರಿಮೆಂಟ್ ಹಾಗೆ ಒಂಜಿ ಪೊಣ್ಣು ತೂವರ ಪೋನಲ್ಲ ಕೇನು ಆನೇತ್ ಬೆನ್ಪಿ ಇಲ್ಲುಂಡ ಗಾಡಿ ಉಂಡ ಪೂರ ಕಾಸಡಿ ಲಪ್ಪುನ ಅಂಡ ನಿಗುಲ್ ದುಂಬು ಕಲ್ಪದಿನ A+B B ಸ್ಕ್ವೇರ್ ಪೂರ ಅವ್ದು ಪೂರ ಓಲ್ಲ ಯೂಸ್ ಆಪಜತಿ ಕರೆಕ್ಟ್ ಇತ್ತೆ ಒಂಜಿ ಬೋಡ ಮನೆ ಡಿಫರೆನ್ಸ್ ದಾದ ಇತ್ತೆ ಅದ್ ಬೇತಗಲ್ಲ ಆನ್ಲೈನ್ ಕ್ಲಾಸ್ ಎಂಚಲೊಪ್ಪಿ ಎಂಕಲ್ಲ ಆನ್ಲೈನ್ ಕ್ಲಾಸ್ ಬೇತೇನೆ ಅದನಕ್ಕೇನು ಅಕಲ ಆನ್ಲೈನ್ ಕ್ಲಾಸ್ಗಳ ನಿಕಲ ಆನ್ಲೈನ್ ಕ್ಲಾಸ್ಗ ಡಿಫ್ರೆನ್ಸ್ ಆದ ಬೇತಗು ಪೂರ ಕಾಸ್ ಮಲ್ತೊಂದುಲ್ಲೇರ್ ಎಂಕಲ್ಲ ಆನ್ಲೈನ್ ಕ್ಲಾಸ್ ಫ್ರೀನಾ ನೆಕ್ ಫೀಸ್ ಬೇತಗಲ್ಲ ಆನ್ಲೈನ್ ಕ್ಲಾಸ್ ಪೂರ ದುಮ್ಮು ಡೈರೆಕ್ಟ್ ಶಾಲೆ ಬನ್ನ ಜೋಕ್ಲೆ ಹಾಕೊಂಡಿರ್ತೀರ ಎಂಕಲ್ಲ ಆನ್ಲೈನ್ ಕ್ಲಾಸ್ ಎಂಕುಲ ಹಾಕುಜ ಬೊಕ್ಕ ಬೇತೇನೆ ಇಂಡಿಯಾ ಎಂಕಲ್ಲಿತ್ತೆ ಆನ್ಲೈನ್ ಕ್ಲಾಸ್ ಜಾಯಿನ್ ಆನಾಗಲ್ಲ ಹುಡುಗನಾಗಲ್ಲ ಆಗಲ್ಲ ಅಮ್ಮೇರ್ನ ಬ್ಯಾಂಕ್ ಅಕೌಂಟ್ ಎಂಕಲ್ನ ಬ್ಯಾಂಕ್ ಅಕೌಂಟ್ ಲಿಂಕ್ ಮಾಡಿ ಬೊಕ ಎಂಕುಲೊಂಜಿತ್ತೆ ಈ ನಂಡಲೊಂಜಿ ಹೋಮ್ ವರ್ಕ್ ಪೂರ ಗೊರ್ಪ ಆಯ್ ಹೋಮ್ ವರ್ಕ್ ಮಲ್ತ್ ಜೇಡ ಮನದಿನಾಗ 500 ರೂಪಾಯಿ ಫೈನ್ ಮೂಲಿಂಚ ಒತ್ತರಜಿ ಆಯನ ಅಮ್ಮೇರ್ನ ಬ್ಯಾಂಕ್ ಅಕೌಂಟ್ ಎಂಕಲ್ಲ 500 ರೂಪಾಯಿ ಬರ್ಪ ಅಮ್ಮೇರಿಗೆ SMS ಬರ್ಪ 500 ರೂಪಾಯಿ ಫೋನ್ ಅಮ್ಮೇರ್ ಬೋದು ಮಗ ಕೊಂಜಿ ಗೆಪ್ತಂಡೆ ಎಂಕುಲ ಹಾಕೊಂಡಿಜ್ಜಿ ಎಂಕುಲ ಕಾಸು ಗೆತ್ತುಂದಾಗಲೆಗೆ ಹಾಕೋ ಬೊಕ ಎಂಕುಲು ಎಜುಕೇಶನ್ ಸಿಸ್ಟಮ್ ಪೂರ ಮಸ್ತ್ ಚೇಂಜಸ್ ಮಾಡ್ದ ಇದು ಬೇತೆ ಶಾಲೆ ಪೂರ ಎಂಚ ಇತ್ತೆ ಒಂಜಿ ಕ್ವಶನ್ ಪೇಪರ್ ಬನ್ನ 100 ಮಾರ್ಕ್ ಅದ ಎಂಕಲ್ಲ ಅಂಚತ್ ಎಂಕಲ್ಲ ಒಂಜಿ ಕ್ವಶನ್ ಪೇಪರ್ ಬನ್ನಾಗ 10,000 ಅದ 10,000 ಕಾಸುದಿಗೆ ಲಿಂಕ್ ಪೂರ ಇನ್ನಂಗೆ ಬೇತೆ ಕ್ವಶನ್ ಪೇಪರ್ ಒಂಜಿ ಮಾರ್ಕ್ ದ 10 ಕ್ವಶನ್ ಎಂಕಲ್ಲ ಒಂಜೊಂದು ಸಾವಿರ ಒಂಜಿ 100 ರೂಪಾಯಿದ ಒಂಜಿ 10 ಕ್ವಶನ್ 1,000 ರೂಪಾಯಿ ಬೊಕ್ಕ ಒರಿ ದಿನ 1,000 3,000 2,000 1,000 1,2,000 ಬೇತಿ ಬೇತಿ ಕ್ವಶನ್ ಒಂಜಿ ವೇಳೆ ಹುಡುಗಿ ತಪ್ಪು ಆನ್ಸರ್ ಕೊರಿಯನ್ನ ಅಂಡ ರಪ್ಪ 1,2,000 ಎಂಕಲ್ಲ ಕೊಟ್ಟು ಬರ್ ಇತ್ತೆ ಜೋಕುಲು ಎಕ್ಸಾಮ್ ದ ಟೆನ್ಷನ್ ಕಾಲ್ ಜೋಕುಲ್ ಮರ್ಲೆಲ್ಲ ಕದಿರ್ಗುನತ್ತಿ ಜೋಕುಲ್ ಬರೆಯನಾಗ ಅಂಪೆಮ್ಮೆಲ ಅಂಚಿಂಚಿಂಚಿ ಮುತ್ತೊಚ್ಚು ಮಾರ 1,2,000 ಬೇಕು ಮುತ್ತೊಚ್ಚು 1,2,000 ಬೇಕು ಓಲ ತಪ್ಪು ಆನ್ಸರ್ ಗೊತ್ತುನ ನಮ್ಮಂಚಿ ಬರೊಂದೇ ಒಡೆ ಮುಟ್ಟ ಬನ್ನಗ ಕೆಲವು ಬಡ್ಡೆ ಜೋಕುಲ್ ಪುರಪ್ಪತಿ ದಡ್ಡೆ ನೈಕುಲ್ ದಡ್ಡೆ ನೈಕುಲ್ ಐಕುಲ್ ಪೂರ ತಪ್ಪು ಆನ್ಸರ್ ಕೋರ್ದು ಒಂಜಿ ಅಪ್ಪೆಮ್ಮಗ 4,000 ಲಕ್ಷ ಮುಟ್ಟ ಸಾಲ ಮೊರಂಜಿ ನಿನ್ನ ಅರ್ಜೋ ಓಡಿ ಬುರ್ರಾಗೆ ಇದೀನಿ ಅಂಚ ಇತ್ತ ಅಪ್ಪೆಮ್ಮಿ ಜೋಕುಲು ಮೂಲು ಸಾಲೆ ಪೋದು ಎಕ್ಸಾಮ್ ಬರ ಒಂದು ಪನ ಅಪ್ಪೆಮ್ಮಿ ಬೆಂಡ್ರೆ ಹೋಗು ನಂಗ ಕಾಸು ಬೋಂದೆ ಪುನದೆ ಕಟ್ಟಂದೆ ಪುನ್ ಸಿಸ್ಟಮ್ ಆಯಗಾಯನೆ ಟಾಪುಂಡು ಎಂಕ ಆಪುಜಿ ದೇಪನ್ನ ಎಂಕ್ ನೆಟ್ ಎಂ ಫೈಲ್ಸ್ ಆತಂದ್ರೆ ಏನಾತಂದ್ರೆ ಎಂ ಫೈಲ್ಸ್ ಆತಂದ್ರೆ ಎಂ ಫೈಲ್ಸ್ ಆತಿನ ಅತ್ತವ್ ಮಾರ್ರೆ ಎಂ ಫೈಲ್ಸ್ ಮಂಪಿನ ಅತ್ತವ್ ಅವು ಡಿಗ್ರಿ ಅವು ಎಂ ಸೀಲ್ ಎಂಸಿಲ್ ತೀರ್ನ ಬಾಯಿಗ ಪತ್ತವೆ ಒಕ್ಕಡೆ ಎಂಫಿಲ್ ಒತ್ತಿನ ಮಾತು ಬರೋದು ಎಂ ಫಿಲ್ ಸಿಲ್ ಆಯನೆ ಟಾಪುಂಡಿ ನಮಕ್ ಪುರ ಆಪುಜಿ ಯಾನೆ ಇಂಚಿನ ಪುರ ಬೊಚ್ಚನ್ ಕೇರ್ನೇಟ್ ನಮ್ಮ ದಾನ್ಯ ಆನೆಂದಿದ್ದ ಗಾಂಧೀಜಿನಿ ಏರ್ ಕೇರ್ನಿಂದ ಆಣೆ ಮುಗಿತೀನಿ ಟಾನ್ ಇಜಿನ ಇನಿ ಇಕ್ಲ ಮೂಲ ಗಾಂಧೀಜಿ ಮುಲ್ಪನೆ ಉಂದ್ಯಾರು ಗಾಂಧೀಜಿ ಗಾಂಧೀಜಿ ದುಂಬು ವೈರಸ್ ಬುಗ್ಗೆಲ್ ಬಾಡೊಂದು ತೆರಿದಿದ್ದಾನೆ ಮೊನ್ನೆ ಬರ್ದಿನಿ ಕೊರೋನಾ ಬಕ್ಕದ ಅಂಚ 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 ಆಯನ ಅಂಚಿನ ಅವಸ್ಥೆ ಬಕ್ಕಡ್ದಂತೆ ಅದು ಯಾನಂಚಿ ಪನ್ಪಿನಿ ಈ ಆನ್ಲೈನ್ ಕ್ಲಾಸ್ ಮಲ್ಪುನ ಹೆಡ್ಲ ಜೋಕ್ಲೆಗ್ ಶಾಲೆಗೆ ಕಡಪುಡ್ದ ಅಲ್ಪ ಕಲ್ತಂಡ ಜೋಕ್ಲಂತೆ ಚುರುಕ್ಕಾಪ ಬುಕ್ಕಾಕ್ಲೆ ಗೊಬ್ಬರ ಮಾತ ಚಾನ್ಸ್ ಸಿಕ್ಕೊಂಡು ಎಕ್ಸ್ಟ್ರಾ ಆಕ್ಟಿವಿಟೀಸ್ ಸಿಕ್ಕೊಂಡು ಅವೇ ಇಡ್ಡಾತ ಇನ್ನು ಮತ್ತೇನಿ ಎಂಕಲ್ನ ಆನ್ಲೈನ್ ಕಲಿಕೆದೊಟ್ಟಿಗೂ ಅಗಲೆ ಕುಣಿಕೆ ಬೊಕ್ಕ ಗೊಬ್ಬುನಲ್ಲ ಉಂಟು ಅಂದ ಒಂಜಿ ಪೇಟಿ ಬ್ರೇಡ್ ಉಂಟು ಇಂಡೋರ್ ಗೇಮ್ಸ್ ಪೂರ ಕಲ್ಪ ಮಾತ ಇಂಡೋರ್ ಗೇಮ್ಸ್ ದಾದ ಮನ್ನಗ ಜೋಕ್ಲೆ ಒಂಜಿ ಬ್ರೇಡ್ ಜೋಕ್ಲೆಗ್ ಕತ್ತ ರಮ್ಮಿ ಉಲಾಯಿ ಪಿಟೈ
ಸೀದಾ ಕರ್ಪಿಸ್ ಎಲ್ಲೆ ಸಾಲು ಮಲ್ಲ ಸಾಲ ಸಾಲು ಪೂರ ಕಲ್ಪ ಜೋಕ್ಲಿಗೆ ಏನು ಗೊಬ್ಬು ಜೋಕುಲು ಈ PT ಪೀರಿಯಡ್ ನಮ್ಮ ಇಂಚ ಗೇಮ್ಸ್ ಇಂಡೋರ್ ಗೇಮ್ಸ್ ಶುರು ರಜ್ಜಿದಪ್ಪ ಜೋಕ್ಲೇನ್ ಬರೀ ಕುಲದಪ್ಪ ಎದುರ್ಕೊಳು ನಯ ಶೆಟ್ರು ಒಂದೊಂದು ದಿನ ಅರ್ನ ಮಗನ್ ಬರೀ ಕುಲ್ಲದ ಆರೇ ಎದುರ್ಕೊಳ್ಳುದು ಆ ರಮ್ಮಿಡು ಗೊಬ್ಬುದು ಪಚ್ಚಾರಗಿಂದ ಒಂಜಿ 10,000 ತಿಕ್ಕರ ಜಿಲ್ಲಾಡು ಬಿಡು ಬಕಾರ ನಮ್ಮ ಫ್ರೆಂಡ್ ಒಂಜಿ ಬಾಲದ ಅಮ್ಮಿರಾರ್ ಸುಜಿತ್ ಶೆಟ್ರು ಆರ್ ಫೋನ್ ಮಂತ ಹೆಂಗೆ ಆಬಲವ ಅನ್ಕೊಂಡು ಈ PT ಪೀರಿಯಡ್ ನೀವು ರಾತ್ರಿ ಎದಿಲ್ಲಿ ಅವನ್ ಪುಲ್ಲೆ ಮುಟ್ಟ ಗೊಬ್ಬ ಅಲ್ಲೇ ಯಾ ಬಂಡೆ ಪುಲ್ಲೆ ಮುಟ್ಟ ಗೊಬ್ಬ ಅವ್ರಿನ ಕ್ಲಬ್ ಅಣ್ಣ ಅದಕ್ಕೆ ಬಾರಿ ಐತೆ ಜೋಕಲ್ ಹಿಡ್ದು ಈ ಅಮ್ಮೇರ್ ನಗಲಿಗೆ ಇಲ್ಲದಗಲಿಗೆ ಈ PT ಪೀರಿಯಡ್ ಬಾರಿ ಇಂಡೋರ್ ಗೇಮ್ಸ್ ಬಾರಿ ಶುರುವಾತು ಇಲ್ಲಿ ಮೇನ್ ಪತ್ತೊಂಡ ಎಂಕ್ಲೆ ಆಪಂಡ ಎನ್ನ ಸಬ್ಜೆಕ್ಟ್ ಗಾಬ್ ಶಿಕ್ಷಣ ಬಗ್ಗೆ ಶಿಕ್ಷಕರ ಮಹತ್ವನೇ ಗೊತ್ತಂತೆ ಓ ಪ್ರೊಫೆಸರ್ ಶಿಕ್ಷಣ ಬಕ ಶಿಕ್ಷಕ ಆಯ್ತಿದ್ದೇವನು ಮಲಮಲ್ಲ ಏನ ಬುಡಂದುಲ್ಲಾರತಿ ಅತ್ತ ಇರಿಗೆ ಆತ ಮಲಮಲ್ಲ ಬಾತಿರ್ನರಿಗೆ ಇರ್ನ ಅವಸ್ಥೆ ಹೆಂಗ್ ಗೊತ್ತುಜಿಂದೆಂದರೆ ಇರ್ನ ಆನೆ ಬರೇನ ಆನೆ ತೂತೆ ಸಮಾಜ ಒಂಜಿ ತಾಜ್ ಮಹಲ್ ಓಲುಂಡು ಬಂದಿರ ಗೊತ್ತುಜ್ಜಿ ಮಲಮಲ್ಲ ಬಾತಿರೋರ್ ಮಾರ ಯಾನ್ ಪನ್ನೆಗ ಹಾವು ಕುಟ್ಟೋಡು ಒಂಜೆ ಒಟ್ಟು ಆನ್ಲೈನ್ ಕ್ಲಾಸ್ ರೂಪು ನಮ್ಮ ಗೊತ್ತಾನತಿ ಅರ್ನದ್ರಿ ಎನ್ನ ಮರ್ಯಾದೆ ಪರಬ್ನ ಎನ್ನ ಮರ್ಯಾದೆ ಪರಗೆ ಅಪಂಡ ಇರಿಗೆ ಸಿಂಪಲ್ ಗೆ ನಿಮ್ ಮರ್ಯಾದೆ ಮೂಜಿಗಾಸ್ ಮಾಡ್ತು ಬಾಡ ಎಂಕ ತಾಗರ ಬರೋಡು ಬ್ರಿಟಿಷರ್ ದೇಶ ಭಾರತ ದೇ ಬೈದಿ ಅವಕೇನಿ ಅವಡಕೇನಿ ಬೇರೋ ಓ ಬೇರೋ ಬೇರೋ ಹೋಯ್ತಾ ಮುಂಚಿದ ಎರ್ನ ಮಸಾಲ ಪೊಡಿ ಮಾರ ಕಟ್ಟ ಸಾಂಬಾರ ಮುಂಚಿ ಪೂರ ಮಸಾಲ ಮಾರ ಮಸಾಲಾ ಪೌಡರ್ ದ ಬೇರ ನಮ್ಮ ಬ್ರಿಟಿಷರು ಯಾಪ ಎಂಚ ಶುರು ಮಾಡ್ತಾರೆ ಮಾಮೂಲಿ ಕಾಂಡೆಲ್ಲ ಕೇರು ಸಟರ್ ತೆರ್ತಿರು ಆಡ್ತಿರು ದೇವರೇ ಬತ್ತಿ ಬಾರ್ದು ಶುಕ್ಲಾಂಬರದ ಒಡೆ ಶುಕ್ಲಾಂಬರದರ ಶುರು ಮಾಡ್ಕೊಂಡು ಅವು ಬ್ರಿಟಿಷರ್ ಓ ಗಾಡ್ ಶುಕ್ಲಾಂಬರದ ಫಸ್ಟ್ ಬೋನ್ ಇಸ್ ಬೆಸ್ಟ್ ಬೋನಿ ಬ್ರಿಟಿಷರ್ ಹೋಗೋಡ್ ಮನ್ಪಿನ ಮಾತ್ರ ಕೂಡ ಶುಕ್ಲಾಂಬರದರ ಮಾಡಿಗೆ ಹೋಗದ ಮಾರು ಫಸ್ಟ್ ಬೋನ್ ಇಸ್ ಬೆಸ್ಟ್ ಬೋನಿ ಫಸ್ಟ್ ಬೋನ್ ಇಸ್ ಬೆಸ್ಟ್ ಬೋನಿ ಪಡು ಬಕ್ಕ ಅಗಲೋಲ ದೇವರನ ಫಟೋದ ಬರಿಟ್ಟು ನೀ ಗ್ಲಾಸ್ ತಿದಾಕಿ ನೀರ್ ತಿದಾಕಿ ನಿಮ್ಮೆ ಬುಲಿ ಜೀತಾರ ಕರೆಕ್ಟ್ ಬಕ್ಕ ಗೆತ್ತ ಬಯದನ ಬಿದೆ ಹಾಕ್ಬೇರ ಒಂದು ಪ್ಯೂರ್ ಬ್ರಿಟಿಷರ್ ಅಂತ ಮಾರ್ವಾಡಿ ಚೂರು ಕ್ರಾಸ್ ಮಾಮೂಲಿ ಎಡ್ಮರ ಅನ್ನಗನೆ ಶುರು ಮಾಡ್ತೀರ್ ಶುರು ಮಾಡ್ತಿರತ್ತ ಬಲೆ ಆಪರೇಟ್ ಚೀಪ್ ರೇಟ್ ₹100 ಮೋಜಿ ವೈದ್ಯನಾಥ ಇಲಾಸ್ಟಿಕ್ ಬಾಬುಜಿ ಬಲೆ ಆಪರೇಟ್ ಚೀಪ್ ರೇಟ್ ಏನೇನ ವೈದ್ಯನಾಥ್ ಇಲಾಸ್ಟಿಕ್ ಬಾಬುಜಿ ಆಪರೇಟ್ ಚೀಪ್ ರೇಟ್ ₹100 ಮೂದಿರ್ ಬಂದ್ರೆ ಇನ್ನು ಸಂತೆದಲ್ಲಿ ಚಡ್ಡಿ ಮಾರ್ರ ಇತ್ತ ಬಂಡ ಮಾರ ಹಗಲು ಮುಂಚಿದ ಪೌಡರ್ದ ಬೇರೆ ಹೋಗೋದಿನಿಂದ ಸ್ವಲ್ಪ ಬೇರೆ ಆಗಲೇ ಗಲಾಟೆ ಇಂಚ ಗಲಾಟೆ ಕಮ್ ಬ್ರಿಟಿಷರ್ ಬರೀ ಇಟ್ಟು ಮಗುಲೇರು ಡಚ್ ಏರುಲೇರು ಒಲ್ಪ ಒಂದು ನಮ್ಮ ಮಾರ್ಕೆಟ್ ಗಂಡ ನಂಬಯ ಸಂತೆ ಶುಕ್ರವಾರ ಸಂತೆ ಒಳ್ಳು ಜನ ಉಂಡು ಇಂಚಿನ ಬರೀ ಇಟ್ಟು ಮಗುಲು ನಮ್ಮ ಫ್ರೆಂಚೇರ್ಲ ಬಾರ್ದಿನಿ ಮುಂಚಿದಲ್ಲ ಒಂದು ಟೊಮೆಟೊ ಬಕ್ಕ ಪುಂಕೆ ಪುಳಿ ಅಗುಲ್ಲ ಮಾರು ಏನು ಮರ ಸಂತೆ ಅದು ಬ್ರಿಟಿಷರ್ ಫ್ರೆಂಚರ್ Put to the hand, go on the go. Put to the hand, go on the go. Put to the hand, go on the go. Hey, ಬರ್ಪುನೇ ಒಂದು 4 ಅಕ್ಷರ ಇಂಗ್ಲಿಷ್ ಮಾರ ಬ್ರಿಟಿಷರ್ ಖಾಲಿ ಕಮ್ ಪುಟ್ ದ ಹ್ಯಾಂಡ್ ಗೋ ಆನ್ ದ ಗೋ ಆತೇನ ಬರೀ ಫ್ರೆಂಚರ್ ಅಗಲ ತರಕಾರಿ ಬೀಜ ಅಗಲ ಒಂದು ತರಕಾರಿ ಬೀಜ ಊರಂತ ತರಕಾರಿ ಬೀಜ ಪೂರ ತರಕಾರಿ ಬೀಜ ಒರ್ನು ಓಸ್ ಬಂಡ್ರೆ ಈನಾಗುಲ್ ಗೋವಾದಾಗುಲ ಮಾರ ಫ್ರೆಂಚರ್ ಮಾರ ಬೇರ ಕಾಂಪಿಟಿಷನ್ ಬರೀ ಇಟ್ಟು ಮೊಗಲೇರ್ ಬರೀ ಮೊಗಲರ್ ನೀನ ಬೇರ ಆಗನ ಕತ್ತೇರಿ ಸಾನೆ ಸಂತೆಡ್ ಕತ್ತೇರಿ ಸಾನೆ ಕೊರ್ಪುನು ನಿಮ್ದಕ್ಕೆ ಕತ್ತೇರಿ ನಮ್ದಕ್ಕೆ ಸಾನೆ ಕೊಡ್ತದೆ ನಿಮ್ದಕ್ಕೆ ಕತ್ತೇರಿ ನಮ್ದಕ್ಕೆ ಸಾನೆ ಕೊಡ್ತದೆ ಗೋ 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 ಹ್ಯಾಂಡ್ ಪುಟ್ಟಿ ಹ್ಯಾಂಡ್ ಗೋ ರೊಂದು ಗೋ ಗೋ ಪೂರ ಬ್ರಿಟಿಷರ್ ಫ್ರೆಂಚರ್ ಡಚ್ಚರ್ ಮೊಗಲೇನ್ ಪೂರ ಕುಲ್ಲದೊಂಜಿ ಸಂತೆ ಮಲ್ತಾರತ ಮಲ್ಲೆಂಜಿ ನಿನ್ ಕೊಂಚ ಬ್ರಿಟಿಷರ್ ನೆಕ್ಕಡ್ದು ನೆನೆ ಬರೋದು ಇದು ಬ್ರಿಟಿಷರ್ ಕಮ್ ಗೋ ಬಂಡಿ ಇದು ಎಲ್ಲ ಚರ್ಚೆ ಮಾಡ್ತದೆ ಒಂಜಿ ಕಸ್ಟಮರ್ ಪೋರಕೇನು ಜನಗೆಂಜ ಅನ್ಪೇರು ಗೋ ಗೋ ಒಂಜಿ 4 ಜನ ಒಟ್ಟು ಗುಲ್ಲೇರು ಕಸ್ಟಮರ್ ಆಗಲ್ಲ ನೆಂಜ ಅನ್ಪೇರು ಗೋ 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 ಹೊರನ 500 ಜನ ಒಟ್ಟೆ ರೆಂಚ ಗೋ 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 ಗೋ
ಏನು ಬ್ರಿಟಿಷರೇ ಬಂಜಾಲೋತನ ಮಾರ ನಾಯಿಲ್ ಬೊಬ್ಬೆ ಮಾಡ್ಲಕ್ಕ ಬೊಬ್ಬೆ ಬಾರ ಸೈಪರತಿ ಆನ್ ಮಾರ ಈತ್ ಮತ ಗಲಾಟೆ ಹಾಕೊಂಡು ಅದಕ್ಕೆ ಫ್ರೆಂಚರ್ ಅದು ಎಂಕೊಂದು ಕರೆಕ್ಟ್ ಅರ್ಥ ಹೊಂದಿದ್ದೀರಿ ಇದು ಬ್ರಿಟಿಷರ್ ಫ್ರೆಂಚರ್ ಯಾನ್ ಮೊಗಲೇರು ನಮ್ದಕ್ಕೆ ಕತ್ತರೆ ನಿಮ್ದಕ್ಕೆ ಸಾನ ಹಾಕಿ ಕೊಡ್ತದೆ ಅವು ಯಾನು ಉಲ್ಲೇನೆ ಎಂಚ ಗಲಾಟೆ ಎಂಚ ಸರ್ಕಾರ ಬೀಜ ನಮ್ಮನ್ನ ಎನ್ನ ಒಂದು ಕಾಮ್ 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 ये 10 रुपये 5 टिकट रिंग गला पेप्सी ऐसा पूरा सा तमड़े गुले और जिलेबी ऐसा मीठा ऐसा ये 1 मिनिट चोको बरासागी चोको बरासा 10 रुपये एक चोको बर ये पेप्सी ऐसा रिंग गुड़े ಕಾಮ್ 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 ಕುಡಿದಿಯಾ ಗೋರಲ್ಲಿ ಗೋ ಮಂಡೆ ಸರಿಂಡಿ ಇನ್ನ ತಮಡೆ ಗುಳಿ ಆಸ ಮಿಠಾಯಿ ಆಸ ಜಿಲೇಬಿ ಆಸ ಬಂದ್ಪ ಇನ್ನ ಕಾರ್ಲ ಶಾಂತ ಮಾರ್ಗಿ ಸ್ಟಾಲ್ ಮಾಡ್ತೀನಿ ಮಂಗಲಗ ಮಾತಾಡೋತ ಇಂಚ ಮತ ಗಲಾಟೆ ಅದು ಲಾಸ್ಟಿಗಿನ ಲಾಸ್ಟ್ ಪೂರತ್ ಅವು ಪಚ್ಚದ ತಲ್ಪಾರ್ನ 4 ಗುಂಟ ಗೆತ್ತೀರಿ ತರ್ಪಾಲ್ ಮಾಡ್ತೀರಿ ಮಲ್ಲಜ್ಜಿ ಇನ್ನು ಮೂಲ ಸಂತೆ ಅಜ್ಜಿ ಗುರುವಾರ ಸುರತ್ ಕಲ್ದ ಸಂತೆ ಬಂಡೇರ್ ಸೀದಾ ಸಂತೆ ಪೂರ ಪೋಯರ್ ಏನಂಬೆ ಆಂಡ ಬೊಕ್ಕ ದಾದಬೆ ಈ ಪನ್ಪತ ಅಂಚ ಪೂರ ಮುಲ್ತು ಬೈದಿನಗಳು ಬ್ರಿಟಿಷರ್ ಡಚ್ಚರ್ ಫ್ರೆಂಚರ್ ಮಗಳು ಪೂರಗಳು ಬೈದಿರ್ ಅಗಳು ಪೂರಗಳು ಬತ್ತಿನಗಳು ಒಂಜೊಂಜಿ ಐಟಮ್ ಬುಡ್ದು ಗೊತ್ತಿರ್ ಗೊತ್ತುಂಡ 1 ಮಿನಿಟ್ ಮುಂದೆ ಒವು ಸಮಾಜ ಪಾಠ ಪುಸ್ತಕಗಳ ತೆಗೆದಿ ಬತ್ತಿನಗಳು ಪೂರಗುಲ್ಲ ಒಂಜೊಂಜಿ ಐಟಮ್ ಬುಡ್ದು ಬೋತೇರ್ ಬಂತ ಇತ್ತೆಲ್ಲ ಯೂಸ್ ಆವೊಂದುಂಡು ಬಂತ ಓವು ಐಟಮ್ ಮಾರ ಹೊಯ್ತಲೇರ್ ಆನಂದಿನ ಐಟಮ್ ಬುಡ್ದು ಬೋತಿರ್ ಇನಿಕ್ಕಲ ನಮ್ಮ ಮಕ್ಕಳಿಗೆ ಥ್ಯಾಂಕ್ಸ್ ಮಾನೊಂದು ಇನಿಕ್ಕಲ ನಮ್ಮ ಊರುಡವು ಯೂಸ್ ಆವೊಂದುಂಡು ಗೊತ್ತುಂಡ 1 ಮಿನಿಟ್ ಹೊಯ್ಸಲೇರ್ ಬುಡ್ದು ಬೋತಿನ ಓವು ಐಟಮ್ ಮಾರ ಇನಿಕ್ಕಲ ಯೂಸ್ ಆವೊಂದು ಪುನ್ವವ್ಯಾ ಪ್ರತಿ ಪೊಲೀಸ್ ಸ್ಟೇಷನ್ ಡುಪ್ಪುನ ಹೊಯ್ಸಲ ಗಾಡಿ ಹೊಯ್ಸಲೇರ್ ಬುಡ್ದು ಬೋತಿನ ಒಂದು ಥ್ಯಾಂಕ್ಸ್ ಬಂದನ ನಮ್ಮ ಮಗಳಿಗೆ ಅಪ್ಪಂಡ ಪ್ರತಿ ಪೊಲೀಸ್ ಸ್ಟೇಷನ್ ಡುಪ್ಪುನ ಹೊಯ್ಸಳ ಜೀಪು ಹೊಯ್ಸಲೇರ್ ಬುಡ್ದು ಬೋತಿ ಅಪ್ಪಂಡ ಇಂಟರ್ಸೆಪ್ಟರ್ ಏರ್ ಬ್ರಿಟಿಷ್ ಏರ್ ಬುಡ್ದು ಬೋತಿನ ಮಂಗೋಲಿಯರ್ ಕೊಂಚ ಗರುಡ ಉಂಡು ಅವು ಏರ್ ಬುಡ್ದು ಬೋತಿ ಹೂನೇರು ಮರ್ಲರ್ಲಕ ಪಾತೆರ ಇಂಚನೆ ಪಾತೆರ್ನ ಪೂರಗಳು ಜೋಕುಲು ಇಲ್ಲದಾಗ ಒಟ್ಟಾದಾರ್ ಬೇರ್ ನಿಕ್ ఒక ఎన్నిన మారే యాన్ పన్పున ఉందే పునత బేతదాల కల్పార ఇజ్జ గాలి ఉందేనా ఇతిహాಸ ದುಮ್ಮುದನಿನೇ ಜೋಕಲೆ ಕಲ್ಪಾರ ಬೇತ ಕಲ್ಪಾರ ಇಜ್ಜ ಅವೇನೇ ಕಲ್ಪಾರ ಬಕ ದಾಯ ಸೈಪುನು ದೇವೇ ಯಾನ್ ಇತಿಹಾಸ ದುಮ್ಮುದನೇ ಕಲ್ಪೊಂದು ಪುನತ್ ದುಮ್ಮುದೈತ ಒಟ್ಟುಗು ಇತಿಹಾಸಲ ಬೋರ್ಡ್ ನಂಗೆ ಅವನೊಂಜಿ ಸೈಡ್ಗೆ ದೀದಿ ಐತೊಟ್ಟುಗು ಇತ ವರ್ತಮಾನ ವಿಷಯಲು ಬೋರ್ಡ್ ಆಪಿನ ವಿಷಯನ ಜೋಕಲೆ ಕಲ್ಪೋಲಿ ಬೆತೆ ಬೆತೆ ಜಂತ ವಿಷಯನೆಲ್ಲ ಪಾಡಲಿದೆ ಬೇತೆ ಬೇತೆ ಬೋರ್ಡ್ ಅತ ಇತ್ತ ಪಾಡ್ರೆ ಐತೆ ರೀ ಉಂದೆತ ಬೋರ್ಡ್ ಅತ ದುಮ್ಮುದನೇ ಪುನು ಇತ್ತೆದ ದಾದನ್ನು ಮಾರ ಮಾಡ್ರೆ ಇತ್ತೆದ ಬಗ್ಗೆ ಇತ್ತೆ ನಡಪುನಂಚಿತ್ತಿನ ವಿಷಯ ಅಂಚನೆ ಮಲಮಲ್ಲ ಜನಕುಲ್ನ ವಿಷಯನಲ್ಲೇನು ಪಾಡಲಿ ಇತ್ತೆ ಎರ್ನ ಬಗ್ಗೆ ಪನೊಲಿ ಎರ್ನ ಬಗ್ಗೆ ಪಾಡಲಿಂದ ಬಂದ್ಬರತ್ತೆ ಇದಕ್ಕೆ ಉದಾಹರಣೆಗೆ ಬಂದ್ಪೆ ಇನಿ ನಮ್ಮ ಕಾರ್ಗಿಲ್ ವಿಜಯೋತ್ಸವ ದಿನ ನಮ್ಮ ದೇಶದ ವೀರ ಸೈನಿಕರೇ ನಮ್ಮ ದೇಶಕ್ಕೆ ಬೋಡಾದು ಲಡೈ ಮಲ್ತದ ಕಾರ್ಗಿಲ್ ಯುದ್ಧ ನಮಗೋಸ್ಕರ ಗೆದ್ದು ಕೂರ್ತಿ ನೆಂಚಿದ ದಿನ ಈ ಕಾರ್ಗಿಲ್ ಯುದ್ಧ ಬಂದಾಗ ಐಕ್ ನಂಗೆ ಸುರುಟು ನೆನಪಾಪುನು ಕ್ಯಾಪ್ಟನ್ ವಿಕ್ರಮ್ ಬತ್ರಾ ತನ್ನ 25ನೇ ವರ್ಷ ಪ್ರಾಯೋಡು ನಮ್ಮ ಲಕ್ಷ ಗಟ್ಟಲೆ ಸಂಬಳ ದಿಕ್ಕು ನಂಚಿತ್ತಿನ ಮರ್ಚೆಂಟ್ ನೇವಿಗೆ ಸೆಲೆಕ್ಟ್ ಆದ ಮರ್ಚೆಂಟ್ ನೇವಿದ ಕೆಲಸಗೆಲ್ಲ ಪೋಡು ಬಂದು ಪುನಗ ದುಮ್ರಾಣಿ ಇಲ್ಲದಾಗ ಅಪ್ಪೆ ಮಾಡ ಬತ್ತ ಬಂದ್ಪೆ ಎಂಕ್ ಇಂಡಿಯನ್ ಆರ್ಮಿಗೆ ಸೇರಿದ್ರು ಎಂಕ್ ಮರ್ಚೆಂಟ್ ನೇವಿಗೆ ಪೋರೆಗ ಅವ್ರು ಬೇಲೆ ಮಲ್ಪರಿಗೆ ಇಷ್ಟ ಇಜ್ಜಿರು ఆయన ಆಸೆದಕ್ಕನೆ ಇಂಡಿಯನ್ ಆರ್ಮಿಗೆ ಸೇರ್ವೆ ಇಂಡಿಯನ್ ಆರ್ಮಿಗೆ ಸೆಲೆಕ್ಷನ್ ಅವನಿಗೆ ಇಂಟರ್ವ್ಯೂ ಕೇನ್ವೇರು ಲಕ್ಷ ಗಟ್ಟಲೆ ಸಂಬಳ ದಿಕ್ಕುನ ಚಿತ್ರ ಮರ್ಚೆಂಟ್ ನೇವಿ ಕೆಲಸ ಬಿಡ್ದು ಇಂಡಿಯನ್ ಆರ್ಮಿಗೆ ದೇಗೆ ಸೇರುವ ಅದಕ್ಕಾಗಿ ಬಂದ್ಪೆ ಎಂಕ್ ಜೀವನೋಡು ಒಂಜೇ ಆಸೆ ಎಂಕ್ ಪರಮವೀರ ಚಕ್ರ ಗೆತ್ತು ನೋಡು ಆ ಪರಮವೀರ ಚಕ್ರ ಓವೇ ಕಂಪನಿ ಕೊರ್ಪುಜಿ ಅವು ಕೊರ್ಪಿನಿ ಇಂಡಿಯನ್ ಆರ್ಮಿ ಮಾತ್ರ ಆಸೆದ ಲೆಕ್ಕನೆ ಇಂಡಿಯನ್ ಆರ್ಮಿಗೆ ಸೇರ್ವೆ ನೆಕ್ಸ್ಟ್ ವರ್ಷನೇ ಕಾರ್ಗಿಲ್ ಯುದ್ಧ ಶುರು ಹಾಕೊಂಡು ಯುದ್ಧಡು ಅಪ್ರತಿಮ ವೀರತೆ ಅಪ್ರತಿಮ ಸಾಹಸವನ್ನು ಕೂಡ ತೋರಿಸಬವೆ ದೇಶಕ್ಕೋಸ್ಕರ ಎತ್ತೋ ಬಂಕರ್ಲೇನು ವಶಪಡಿಸವೆ ಅಂಚನೆ ತನ್ನ ಒಟ್ಟುಗಿತ್ತಿನ ಸೈನಿಕರನ್ನ ಜೀವನ ಕಾಪಾಡರಿಗೋಸ್ಕರ ತನ್ನ ದೇಶಗೋಸ್ಕರ ಸರ್ವೋಚ್ಚ ಬಲಿದಾನನೇ ಕೊಡ್ತಾರೆ ತನ್ನ ಜೀವನೇ ದೇಶಕ್ಕೋಸ್ಕರ ತ್ಯಾಗ ಮಲ್ಪೇರು ఆయన ಆಸೆದ ಲೆಕ್ಕನೆ ಅದು ಮರಣೋತ್ತರಗೂ ಅದು ನಮ್ಮ ಪರಮವೀರ ಚಕ್ರ ಪ್ರಶಸ್ತಿಲ ತಿಕ್ಕು ಇಂಚಿನ ಒಂಜಿ ಮಲ್ಲ ಸೈನಿಕಿ ತನ್ನ ದೇಶಗೋಸ್ಕರ ಒಂಜಿ ಸಾರ್ಥಕ ಬದುಕು ಒಂಜಿ 25 ವರ್ಷದ ಎಲ್ಲೇ ಬದುಕುಡು ಆ ಬದುಕಿನ ಚಿತ್ತನ ರೀತಿ ಆ ದೇಶ ಪ್ರೇಮ ತೋಜಾಯಿನ ಚಿತ್ತನ ಆಯನ ಆ ವಿಷಯಲೇನು ಪೂರ ಪಣ್ಣಂದಾಂಡ ನಮ್ಮ ದುಂಬುದ ಪೀಳಿಗೆಗೆ ಐಟ್ ಬೋಡಪ್ಪಿನ ಒಂಜಿ ಮೌಲ್ಯಾಧಾರಿತ ಒಂಜಿ ರಡ್ಡು ವಿಷಯಾಂಡಲ ತಿಕ್ಕಂದಿ ಖಂಡಿತವೇ ಖಂಡಿತ ಇತ್ತದ ಈ ಜೋಕುಲ ಪಾಠ ಪುಸ್ತಕಗಳು ಇಂತಿನ ಏನು ಪೂರ ಪಾಂಡ ಇತ್ತದ ಜೋಕುಲಿಗೆ ಐಟೊಂಜಿ ದಾದಾಂಡಲ ತಿಕ್ಕದ ಕುಲ್ಲ ಅನ್ನವೇ ಐತೊಟ್ಟು ಉಂದೆಲ್ಲ ಒಂಜಿ ಸೇರೋ ದಾದಾನ್ ಪೈ ಇಂಚಿನ ಮಸ್ತ್ ವಿಷಯ ಪಾತ್ರಲಿ ಇವನ್ ಎಂಡ ಕೆಲವು ಎಡ್ಡೆಡ್ಡೆ ವಿಷಯ ಉಪ್ಪುಂಡು ನಿಗುಲ ಎಂದ ಪಾತ್ರ ಕರೆಕ್ಟ್ ಈ ಯದಾಲ ಮಾರ್ಲೆ ಲಕ್ಕಪ್ಪ
ಅಣ್ಣ ಒಂದು ಕೆಲಸ ಇಂಚಿನ ರೆಡ್ಡೆ ಪನ್ಪ ಕರೆಕ್ಟ್ ಅವು ಅಂದು ಮೇನ ಪನ್ಕ ಪಾಡ್ಕ ಅಲ್ಲೇ ಇಂದೇ ఆయన ಕನ್ವಿನ್ಸ್ ಮಲ್ತಾಂಡ್ ಎನ್ನ ವಿಷಯ ಬಂದಾಂಡ್ ಈರ್ ಬಂದ್ ಪೊರಿ ಎಂಕಲ ಆನ್ಲೈನ್ ಕ್ಲಾಸ್ ನಡ ಪೂಜಿ ಇನ್ನ ಪುದರ್ ಇನ್ನ ನಂಬರ್ ಕೊರ್ನೆಗ ಪೂರ ಗುಲ್ಲ ಬತ್ತಿ ಎಂಕಲ ನೆರ್ಪೇರು ಅಂಚ ಇಂಚ ಆಂಡತ ಇತ್ತನೆ ವಾಟ್ಸ್ಆಪ್ ಫೇಸ್ಬುಕ್ ಪೂರ ಪಾಡ್ಗ ಪಾಡ್ದು ಏರ್ ಅಗಲ ಜೋಕ್ಲೆನಿ ಎಂಕಲ ಆನ್ಲೈನ್ ಕ್ಲಾಸ್ ಗೆ ಸೇರ್ಪೋರ್ ರೆಡಿ ಉಲ್ಲೆರು ಅಬುಲ್ ಬರೋಲಿ ಅಬುಲ್ ಫೋನ್ ಮಲ್ಪೊಲಿ ಫೋನ್ ಮಲ್ತದ ಎಂಕಲ ಮಾಸ್ಟರ್ ನಗಲೆನ್ ಗೋಡಲ್ ಇಂಟರ್ವ್ಯೂ ಮಲ್ಪೊಲಿ ಇದಿನ ನಿಗನ ಜೋಕುಲ್ನ ಬಗ್ಗೆ ಎಂಕಲ ಪನೋಲಿ ಎಂಕಲ ಇಷ್ಟ ಅಂಡ ಎಂಕಲ ಆನ್ಲೈನ್ ಕ್ಲಾಸ್ ಗೆ ನಿಗಲೆನ್ ಗೆತನು ಇತ್ತನೆ ಕಾಲ್ ಮಲ್ಪ ರೆಡಿ ಆಲೆ ಈ ಪೊರ್ಜೆನ ಬಾಯಿನ ಮುಚ್ಚಾವು ಸಂಡೇ ಕುಸಲ ವಿದ್ ಪ್ರಶಂಸಾ ಸಂಡೇ ಕುಸಲ ವಿದ್ ಪ್ರಶಂಸಾ